ತೋಟ ಉಂಡ ಇರೆಗ್? ತೋಟ ಉಂಡ. ಏತುಂಡು ಕೇಳಿ. ಅಂದ ಏತುಂಡು? ಎತ್ತಲ ಉಂಡು. ಅಪಡ ಎಂಕೆದ್ದಾನೆ ನಾನು ಬಜ್ಜೆ ತಿಪ್ಪೆ ಕಂಗಿಡ್ದು. ಅವು ಬಜ್ಜೆ ದಪ್ಪಡ್ದು ಪೂರ್ಲು. ಹಾ ಹಾ, ಪೂರ್ ಕೆಲವು ಪರಂದ ನಮ್ಮ ಪೊರ್ತುಗು ಪೂರ್ಣುಂದು ಕಾಪಾರ. ಅಂಚ ಅಗತ್ಯ ಬರುನ. ಬುಕ್ಕ ಎಂಕ್ ಬಾಕಿ ತಕಲೆಕ ಒಂಜಿ ಕಂಗಿಗೆ ಪೋದು ಕುಡ ಇರ್ದು ಜಾತದೆ, ಬುಕ್ಕ ಒಂಜಿ ಕಂಗಿಗೆ ಹೋಗುಣತ್ತೇನೆ. ಬುಕ್ಕ ಯಾನ್ ಗೋಣಿ ದಿಗೊಂದೆ ಪೋಪುಂಡು ಮಿತ್ತು ಪೋನಗನೆ. ಪುಗೆಲ್ರಿ. ಪುಗೆಲ್ರಿ. ಬುಕ್ಕ ಈ ಕಂಗಿಗೆ ಪೋಯೆನಾ ಜಪ್ಪರೆಜ್, ಬುಕ್ಕ ಒಂಜಿ ಕಂಗಿದ ಒಲಿನ್ ಬತ್ತದ ಹೋಯ್ತದೆ, ಐಕ್ ಆಪೆ ತೆಕ್ಕು. ಅಯ್ಯೋ, ಬುಕ್ಕ ಅವು ಪೂರ ಎಂಕ್ ಸುಮಾರು ಜನ ಎಲ್ಲ ಎತ್ತಿದ್ದೀರ. ಅವು ಕೌಶಲ್ಯ. ಹಾ, ಬುಕ್ಕನೆ ಅವು ಆಂಡತಿ ಬೇಳೆದ ನೈಪುಣ್ಯತೆ. ಹಾ, ಇಂದೆ ಅವೇ ಕಂಗಿಡ್ದು ಐತ ಬಜ್ಜೆಯನ್ನು ತಿಂಜಾದು ಬುಕ್ಕೊಂಜಿ ಕಂಗ್ ಅಂಚೆನೆ ಬುಕ್ಕೊಂಜಿ ಬುಕ್ಕೊಂಜಿ ಅಂಚಿಗೆ ಬಜ್ಜೆ ಬತ್ತೊಂದು ಸೀದಾ ಅಂಚಿಗೆ ಹೋಗು. ಹತ್ತ.